ಅಂಚ ಮುಜೆ ಜನ ಒಂಜಿ ಬೆಂಚಿಡ್ ನಮ ಕುಲೊಂದಿದ್ದೀನಿ ಮಸ್ತ್ ಪಂಡ ಮಸ್ತ್ ಎಂಜಾಯ್ ಮಲ್ತ ಎಂಕ್ಲೆಗ್ ಸಪೋರ್ಟಿವ್ ಆದ್ ಎಕ್ಸಾಮ್ ಟೈಮ್ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟಿವ್ ಆದಿತ್ತಿನ ಆ ಶಿವಾನಿ ಕ್ಲಾಸ್ ಬಂಕ್ ಮನ್ಪೊಡು ಬಂದಾನಾಗ ನಮ್ಮ ಸೀದಾ ಪೋದು ರೆಸ್ಟ್ ರೂಮ್ ಜೆತ್ತೊಂದಿತ್ತ ನನ್ನ ಫ್ರೆಂಡ್ ಕಾಲ್ ಮಲ್ತು ಬಂದೆ ಶಿವಾನಿ ಗೋಡಿ ತರಕೆಲಿ ಅನ್ ಪನ್ಪುನಕ್ಕೆ ಯಾರು ಮಾನಸಿಕ ಬತ್ತೆ ಅಲ್ಲ ಮಾನಸಿಕ ಬತ್ತೆ ಸತ್ಯ ಪನ್ನೊಂಡು ಅಂಡ ಎನ್ನೊಡಿಗೆ ಇತ್ತಂಡೆ ಜಾಲು ಬೇತೆಯರನ್ನ ಬುರ್ದು ಪೋತ್ವಲ್ಲ ಈ ರಡ್ಡು ಜನ ಉಳ್ಳೇರತ್ತೆ ಈತ ಮಟ್ಟ ಉಳ್ಳೇರ್ ಪಂಡ ಫೋನ್ ಮಲ್ಪನ ಮೆಸೇಜ್ ಮಲ್ಪನ ಏನ ರಿಪ್ಲೈ ಇಜ್ಜಂಡ ಅದು ಫೋನ್ ದೆಪ್ಪರ ಆಯ್ಜನ ನಿಕ್ಕಲು ಎಣ್ಣಿಲ್ಲ ಅವಯ್ಯ ಒಂಜಿ ಯಾನು ಸರಿ ಉಪ್ಪಾಯ ಒಂಜಿ ಅನ್ನ ಫೋನ್ ಸರಿ ಆವಡು ಕಾಲೇಜ್ ಆವಡು ನಮ್ಮ ಬೆಂಚ್ ಆವಡು ಮಸ್ತ್ ಮಿಸ್ ಮನ್ಪೇನ ದದನ ಒಂಥರ ಫೀಲ್ ಆವೊಂದುಂಡು ಫ್ರೆಂಡ್ಸ್ ನಕಲು ಮಿಸ್ ಆಪೇರ್ ಮಾತ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚ್ ತುರು ಟಾಕ್ಸ್ ಏನ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂಚೆ ಬೇಗನೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಇನಿದಾದ ಪಂಡ ಒಂಜಿ ಎಲ್ಲೆ ಸ್ಟೋರಿ ಪಂಡ್ರೆ ಉಳ್ಳಾಯನ ಓ ಸ್ಟೋರಿ ಬಂದು ನಿಕ್ಲಿಗ್ಲ ಸೊ ಇತ್ತೆ ಯಾನ ಯೂನಿಫಾರ್ಮ್ ಮಾತ ಪಾರ್ತುಲೆ ಸೊ ನಿಕ್ಲೆ ಎಣ್ಣೆ ಯಾರು ಬಳು ಕಾಲೇಜ್ ಪೋಪುನ ಅದು ಪಿತ್ತೆ ಬಂದು ಸೊ ಅತ್ತು ಯಾನ್ ಕಾಲೇಜ್ ಪೋದು ಬರ್ತೀನಿ ಇನಿ ಲಾಸ್ಟ್ ಒಂಜಿ ಎಂಕ್ ಎಕ್ಸಾಮ್ ಇತ್ತೇನೆ ಅಂಚ ಅದು ಇನಿ ನಮ್ಮ ಡಿಗ್ರಿ ಲೈಫ್ ಇನಿಕ್ ಮುಗಿಂಡು ನನ್ನ ನಮಗೆ ಡಿಗ್ರಿ ಲೈಫ್ ಪನ್ಪುನ ತಿಕ್ಕುಜಿ ನನ್ನ ಕಲ್ಪನಕ್ಲಿಗ್ MBA MCom ಅದ ಮನ್ಪುನಕ್ಲಿಗ್ ನನ್ನ ಲೈಫ್ ಉಂಡು ಸೊ ನಮಕ್ ಪಂಡ ನಮಗೆ ಇತ್ತೆಗೆ ಮುಗಿ ಸೊ ಯಾನ್ ನನ್ನ ಕಂಟಿನ್ಯೂ ಮನ್ಪುಜಿ ಸ್ಟಡೀಸ್ ಯಾನ್ ಇಡೆಗ್ ಫಿಟ್ ಮಲ್ತಂದಿಲ್ಲ ಡಿಗ್ರಿ ಲೈಫ್ ಎಂಡ್ ಮಲ್ತಂದಿಲ್ಲ ನನ್ನದು ಅದನ್ನ ಜಾಬ್ ಮಿನಿಮಮ್ ಕೊಡು ಬಂದಿಲ್ಲ ಸೊ ಯಾವ ಏತ್ ಪಂದ ಕಲ್ಪನೆ ಅದೇ ಸೊ ಅಂಚ ಅದು ಇತ್ತೆಗೆ ಯಾವ ಪಂದ ಅಂಡೆಂಕ್ ಅಂಚದು ಡಿಗ್ರಿ ಲೈಫ್ ಇಂಕಲು ಯಾಲ ಏನ ಫ್ರೆಂಡ್ ಎಲ್ಲ ಉಂಟಾಯ ಸೊ ಇನಿದಾದ ಪಂಡ ಲಾಸ್ಟ್ ಒಂಜಿ ಎಕ್ಸಾಮ್ ಆಂಡ್ ಇನಿ ಲಾಸ್ಟ್ ಸೊ ಈ ವ್ಲಾಗ್ ಏಪ್ ಅಪ್ಲೋಡ್ ಆಪುಂಡು ಬಂದು ದೇವೇರ್ ನಚ್ಚಿ ಗೊತ್ತಿತ್ತು ಎರಡು ದಿನ ಕರಿಯರ್ಲ ಚಾನ್ಸಸ್ ಉಂಟು ಸೊ ಇನಿ 18 ತಾರೀಕು 18 ಇನಿ ಅಂಚದು ಇನಿ ಲಾಸ್ಟ್ ಒಂಜಿ ಎಕ್ಸಾಮ್ ಇತ್ತೀನಿ ನಮಕ್ ಅಂಚದು ಕೋಡಿಡ್ ಬುಕ್ ಅವ್ವೆ ಮಂಡೆಚ್ ಎಕ್ಸಾಮ್ ಆಂಡ್ ನಮಕ್ ಲಾಸ್ಟ್ ಬೆಂಚ್ ಇಡ್ಕೊಳ್ಳಿ ನಮ್ಮ ಏಪಲ ಬೇಗ ಪೋಪ ಎಕ್ಸಾಮ್ ಟೈಮ್ 10 ಗಂಟೆನ ಮಾತ ಪೋಪ ಮುಲ್ಪರ್ದು ಇಲ್ಲಾಡ್ದು ಅಡೆತ್ನ 11 ಮಾತ ಅಪ್ಪನ ಕಾಲೇಜ್ ಎತ್ತನಾಗ ಅಂಚ ಅಡಿ ಎತ್ತ ನಮ್ಮ ರೆಸ್ಟ್ ರೂಮ್ ಉಡ್ಬೋದು ಓದರ ಕುಲ್ಲುನಿ ಸೊ ದಾದ ಪಂಡ ಇಂಗ್ಲಿಗ್ ದುಂಬು ನಮ್ಮ ಕಾಲೇಜ್ ಉಪ್ಪುನಾಗ ಒಂಜಿ ಕ್ಲಾಸ್ ಬಂಕ್ ಮನ್ಪೊಡು ಬಂದಾನಾಗ ನಮ್ಮ ಸೀದಾ ಪೋದು ರೆಸ್ಟ್ ರೂಮ್ ಜೆತ್ತೊಂದಿತ್ತ ಇತ್ತೆ ದಾದ ಪಂಡ ಇಂಗ್ಲಿಗ್ ಒಂದು ಮಿಸ್ ಆವೊಂದುಂಡು ಆ ರೆಸ್ಟ್ ರೂಮ್ ಮಾತ ದುಂಬು ಮಾತ ಒಂದು ಬಂಜ್ಬೇನ ಅಂಡಲ ಮಲ್ಲಿಜಿ 2 ಜನ ಒಟ್ಟಿಗೆ ಪೋಪುನಿ ಈಗ 3 ಜನ ಫ್ರೆಂಡ್ಸ್ ಒಟ್ಟಿಗೆ ಪೋಪುನಿ ಅಲ್ಪ ಪೋದು ಪಟ್ಟಂಗ ಹಾಕೊಂಡು ಕುಲ್ಲುನಿ ರೆಸ್ಟ್ ರೂಮ್ ಸೊ ಆ ರೆಸ್ಟ್ ರೂಮ್ ಮಾತ ಮಿಸ್ ಮನ್ಪ ಅಂಚನೆ ಕ್ಲಾಸ್ ಆವಡು ಕಾಲೇಜ್ ಆವಡು ನಮ್ಮ ಬೆಂಚ್ ಆವಡು ಮಸ್ತ್ ಮಿಸ್ ಮನ್ಪೇನ ದದನ ಒಂಥರ ಫೀಲ್ ಆವೊಂದುಂಡು ಫ್ರೆಂಡ್ಸ್ ನಕಲು ಮಿಸ್ ಆಪೇರ್ ಮಾತ ಅಂಚ ತೊಂಚಿ ಲಾಸ್ಟ್ ಡೇ ಪಂಡ ಒಂಜಿ ಬೇಜಾರು ಯಾನ್ ಬ್ಲಾಗ್ ಮನ್ಪುಗನಿನ್ನೆ ತುನಗ ನಮ್ಮ ಕಾಲೇಜ್ನಂದು ಪರ್ಮಿಷನ್ ಇಜ್ಜಿ ಬ್ಲಾಗ್ ಮನ್ಪರ ವಿಡಿಯೋಸ್ ದೆಪ್ಪರ ಸೆಲ್ಫಿ ದೆಪ್ಪರ ತಾಳ ಚಾನ್ಸಸ್ ಇಜ್ಜಿ ತಾಯ್ ಪಂಡ ಎಂಕ ಲಾಸ್ಟ್ ಎಂಡ್ ಅದು ಪಿದೆ ಬಣ್ಣಗನೆ ಪ್ರಿನ್ಸಿಪಲ್ ಎದುರು ಉಂತುದಿತ್ತೇರು ಪೋಲೆ ಪೋಲೆ ಯಾವ ಬಂದು ಪಂಡ ಲಾಸ್ಟ್ಗೆ ಮತ್ತೆ ಬೊಬ್ಬೆ ಪಾಡೋದು ಮತ್ತೊಪ್ಪೇರು ಐಕೋಸ್ಕರ ಬೇರು ಮಾತ ಮ್ಯಾಮ್ ನಕಲು ಮತ್ತೆ ಪಿದ ಇದ್ದಾರೆ ಇಂಗ್ಲಿಗೆ ಒಂಜಿ ಜನ ಮ್ಯಾಮ್ಡೆಲ್ಲ ಪಾತೆರ ಆಯ್ಚಿ ಎಂಕಲು ಏನ ಫ್ರೆಂಡ್ ಒಟ್ಟಿ ಪಂಡಲ್ಲ ಶಿವಾನಿ ಪಾತೆರ್ಗ ಪೋಯಿ ಬಂದು ಸೊ ಎಂಚ ಪಾತೆರ್ ಪ್ರಿನ್ಸಿಪಲ್ ಇದ್ರೆ ಎಂಕಲು ಸೆಲ್ಫಿ ಸಣ್ಣ ದೆಪ್ಪರ ಐಜನ್ ಬೊಕ್ಕ ಲಾಸ್ಟ್ ಒಂಜಿ ಮೆಲ್ಲ ಎಂಕಲು 3 ಜನ ಒಂಜಿ ಸೆಲ್ಫಿ ದೆತ್ತ ಅಂಚ ಲಾಸ್ಟ್ ಎಂಕಲ 2 ಜನ ತರ ದೇಜ ಎನ್ನಲ ಸುಷ್ಮಿನ ದೇಜಂಡ್ ಎನ್ನ ಫ್ರೆಂಡ್ ಜೋನ ಅಂಚ ಬಣ್ಣಗ ಎಂಕಲು ಇಲ್ಲದಲ್ಪ ಒಂಜಿ ಸೆಲ್ಫಿ ದೆತ್ತಿನ ಲಾಸ್ಟ್ಗೆ ನಮ್ಮಡೆ ತಿಕ್ಕೊಂದುಪ್ಪ ಶಿವಾನಿ ತಿಕ್ಕುಜಲ್ ನಮಕ್ ಯಾಳ ಸುಷ್ಮಿಲ ನನ್ನ ಬೇಲೆಗ್ಲ ಒಟ್ಟಿಗೆನೆ ಪೋಡು ಬಂದು ಪ್ಲಾನ್ ಉಪ್ಪುನಿ ಸೊ ಶಿವಾನಿ ಬೇತದನ್ನ ಕಲ್ಪಲ್ಲಿಗೆ ಸೊ ಅಲ್ಲಿ ಕಲ್ಪಟ್ಟಲು ಬೇಗ ಮದಿ ಮೇಲೆ ಬಂದೊಂದಿಲ್ಲ ಮದಿ ಮೇಲೆ ಅಪ್ಪುಜಲ ಅಂಚೆ ಇನ್ನಿದಾದ ಪಂಡ ಲಾಸ್ಟ್ ಡೇ ಅತೆ ಅಂಚೆ ಎಂಕ್ಲಿಗೆ ಅಂಚ ಫ್ರೆಂಡ್ಶಿಪ್ ಏರ್ಲ ಇಜ್ಜೇರು ಎಂಕಿತ್ತ ಬೆಸ್ಟ್ ಫ್ರೆಂಡ್ ಬಂದು ಉಪ್ಪು ಜೋ ಆ್ಯಂಡ್ ಇತ್ತ ನನ್ನೊಟ್ಟಿ ಎಂಕಲೊಟ್ಟಿಗೆ ಉಳ್ಳಾಲು ಶಿವಾನಿ ಬಂದು ಎಂಕಲೊಟ್ಟಿಗೆ ಮಸ್ತ್ ಸಪೋರ್ಟಿವ್ ಆಗಿತ್ತಳು ಸೊ ಫಸ್ಟ್ ಇಯರ್ ನಮ್ಮೊಟ್ಟಿಗೆ ಇಜ್ಜನ ಸೆಕೆಂಡ್ ಇಯರ್ ಏನ ಫ್ರೆಂಡ್ ಸುಷ್ಮಿನೊಟ್ಟಿಗೆ ಇತ್ತೀನಿ ಇದಾದ ಪಂಡ ಬೆಂಚ್ ಚೇಂಜಸ್ ಆಂಡದು ಬೆಂಚ್ ಚೇಂಜ್ ಆಗ ಯಾನ್ ಫ್ರಂಟ್ ಬೆಂಚ್ ಆಲ್ ಬ್ಯಾಕ್ ಬೆಂಚ್ ಆಡಾಗ ಶಿವಾನಿ ಆಲ್ನ ಬೆಂಚ್ ಇಡ್ತೀನಿ ಸೊ ಅక్కడ 2 ಜನ ಫಸ್ಟ್ ಪಾತೆರ ಸುರು ಮಂದೆ ಬೊಕ್ಕ ಎಂಕಲೊಟ್ಟಿಗಾಯ ಫೈನಲ್ ಇಯರ್ ಅದು ಬಂದು ನಮ್ಮ ಒಟ್ಟಿಗೆ ಕುಲ್ಯ ಫೈನಲ್ ಇಯರ್ 2 ಸೆಮ್ ಮಾಡ್ಲ ಒಟ್ಟಿಗೆ ಕುಲ್ನಿ ನಮ್ಮ ಪ್ಲೇಸ್ ಚೇಂಜ್ ಮಾಡಿದ್ರೆ ಇಷ್ಟು ಜನ ನಮಗೆ ಅಂಚ ಅದನ್ನ ಎಂಕಲು 2 ಜನ 3 ಜನ ಒಟ್ಟಿಗೆ ಕುಲ್ದಿತ್ತ ಯಾನಿ ಶಿವಾನಿ ಸುಷ್ಮಿ ಅಂಚ ಮುಜೆ ಜನ ಒಂಜಿ ಬೆಂಚ್ ಇಡ್ ನಮ್ಮ ಕುಲೊಂದಿದ್ದೀನಿ ಮಸ್ತ್ ಪಂಡ ಮಸ್ತ್ ಎಂಜಾಯ್ ಮಲ್ತ ಎಂಕ್ಲೆಗ್ ಸಪೋರ್ಟಿವ್ ಆದ ಎಕ್ಸಾಮ್ ಟೈಮ್ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟಿವ್ ಆದಿತ್ತೀನಿ ಆ ಶಿವಾನಿಯೇ ಅಂಚ ಅದು ಮಸ್ತ್ ಬೇಜಾರು ಆಪುಂಡು ಆಳು ಒಟ್ಟಿ ಬೇತೆ ಆಯಲಿತ್ತು ಎಂಕಲ್ನ ಲೈಫ್ ಬಿಡ್ದು ಪಂಡ ಇತ್ತೆ ಯಾನ ಈ ಕಡೆ ಮೆಸೇಜ್ ಬಂದು ಪಂಡೆ ನನ್ನ ಹೊರ ಬಲ ನಮ್ಮ ಮ್ಯಾಂಗ್ಳೂರು ತಿಕ್ಕಗ ಒಂಜಿ ದಿನ ತಿಕ್ಕಗ ಬಂದು ಐ ಕಾಲ್ ಪಂಡ ಒಂಜಿ ದಿನ ಗಡಿ ಗಡಿ ತಿಕ್ಕೊಂದು ಉಪ್ಪುಗ ತೂಕ ಹೇ ತಿಕ್ಕೊಲ್ಲ ಮುರಣಿ ಕೋಡೆ ಮಾತ ಮೆಸೇಜ್ ಬಂದು ಪಂಡ ಎಲ್ಲ ಬುಲಿ ಪರುಂಡು ಇಂಕ್ ದದನ ಇನಿ ಬುಲ್ತಿಜಲ್ದಾಲ ಬುಲಿ ಪುನದಾಲ ಸೀನ್ ಇಜ್ಜಂಡು ಅಂಚನೆ ಕ್ಲಾಸ್ ನಮ್ಮ ಓದೊಂದು ಪುನಃ ಬತ್ತ ಪಂಡಲ್ ರೆಸ್ಟ್ ರೂಮ್ ದೇಯ ನನ್ನ ಲೈಫ್ ಎನ್ ನಿಕಲು ಫೋನ್ ಮಲ್ಪನ ಮೆಸೇಜ್ ಮಲ್ಪನ ರಿಪ್ಲೈ ಇಜ್ಜಂಡ ಅದು ಫೋನ್ ದೆಪ್ಪರ ಆಯ್ಜನ ನಿಕಲು ಎಣ್ಣಿಲ್ಲ ಅವಯ್ಯ ಒಂಜಿ ಯಾನು ಸರಿ ಉಪ್ಪಾಯ ಒಂಜಿ ಅನ್ನ ಫೋನ್ ಸರಿ ಉಪ್ಪ ಅಂದ ನೈಕೆನ್ನ ಫ್ರೆಂಡ್ ದಾಣಿ ಮಾನಸಿಕ ಅದು ಉಪ್ಪ ನೈಕೆಂಡರ್ ಅಂಚ ಅಲ್ಬಂಡಲ್ಲಿ ಇಜ್ಜ ಮಿನಿ ಫೋನ್ ಮಿನಿ ದಾದ ನಾಡ್ದು ನಿಕ್ಲೆ ಪಂಡ್ರಲ್ಲ ಪೂಜಾತ ಪಂದ ಪಂಡ ಆಲ್ ಇಂಚ ಪಂಡ ಶಿವಾನಿ ಮಸ್ತ್ ಕೇರಿಂಗ್ ಅಲ್ಲಿಗೆ ಆಲೊಂಜಿ ಜೋಕುಲ್ಲಕ ಬಾಲೆಲಕನೆ ದಾದ ಪಂಡ ಯಾನಿಜೆ ಸತ್ಯ ಪನ್ನೊಂಡು ಅಂಡ ಎನ್ನೊಡಿಗೆ ಇತ್ತಂಡೆ ಜಾಲು ಬೇತೆಯರನ್ನ ಬುರ್ದು ಪೋತ್ವಲ್ಲ ಈ 2 ಜನ ಉಳ್ಳೇರತ್ತೆ ಈತ ಮಟ್ಟ ಉಳ್ಳೇರ್ ಪಂಡ ಮಸ್ತ್ ಗ್ರೇಟ್ ದಾಯ ಪಂಡ ಯಾನ್ ಆತ್ ನೆರ್ಪೆ ಗೊತ್ತು ನಕ್ಲಿಗೆ ಒಂಜೊಂಜಿ ಎಲ್ಲೆಲ್ಲಿ ವಿಷಯಕ್ಕೆ ತಾನೆ ನಕ್ಲಿಗೆ ನೆರ್ಪೆ 2 ಜನಕ್ಲ
ಶಿವಾನಿ ಗಾವಡೆ ಸುಷ್ಮಿ ಗೌಡಿ ನೆನಪು ನೀ ಸುಷ್ಮೀರ್ ಜಾಸ್ತಿ ಅಂತ ಶಿವಾನಿಗೆ ನೆನಪ ಎಲ್ಲೇ ವಿಷಯ ತಿಕ್ಕನಲ್ಲ ಸಾಮಾನು ಹಿಡಿದು ಬಿಡ್ಪೆ ನಾಡ್ದು ಕಡೆ ನೆನಪು ಗೊತ್ತು ನನಗೆ ಬಪ್ಪರ್ ಬಟ್ ಆಂಡಲಿ ಜೈನಲ್ ಮೈಂಡ್ ಮನ್ ತೆಲ್ತ ಸುಧಾರ್ದು ಬಿಡ್ಪಲ್ ಗೊತ್ತಾಂಡೆ ಯಾನ್ ಏತು ಕೋಪ ಅಂಡಲ್ಲ ನಮ್ಮ ಈತ್ ವರ್ಷ ಈ 2 ವರ್ಷ ನಮ್ಮ ಇತ್ತತೆ ಈತ್ ವರ್ಷ ಯಾನು ಶಿವನಿಡ ಯಾನು ಬಳ್ಳ ಜೋಡ ಕೋಪಾಪೆ ಸುಷ್ಮಿಡ ಕೋಪಾಪ ಆಂಡ್ ಶಿವನಿಡ ಯಾನ್ ಅಂಚೆ ಕೋಪ ಅದು ಕುಲ್ ದಿಜ್ಜಾಂಡ್ ಬರಲ್ಲ ಮುರಾಣಿ ಲಾಸ್ಟ್ ನಮ್ಮ ಸೆಮ್ ಎಂಡ ಉಪ್ಪುನ ಒಂಜಿ ಟೈಮ್ ಇಡು ಅದನ್ನ ಒಂಜಿ ಎಲ್ಲಿಯ ವಿಷಯ ಇಡು ನಮ್ಮ ಕೋಪ ಆದಿತ್ತ ಪೆಟ್ಟಾದಿತ್ತು ನಮಕ್ ಅಪಗ ಅದನ್ನ ಪಣ್ಣಗ ಯಾನ್ ಅದನ್ನ ವಿಷಯ ಕೋಪ ಅದ ಯಾನ್ ಅಂಚಿನ ಅಂತ ಗೊತ್ತು ನಾನು ಕಾಲ್ ದೇ ಇಜ್ಜಲ್ಲ ಅದನ್ನ ವಿಷಯ ಎಲ್ಲ ವಿಷಯ ಕೊಂಚ ಪೆಟ್ಟಾತೀನಿ ಸೊ ಯಾನ್ ನೆಕ್ಸ್ಟ್ ಡೇ ದಾದಮಂತ ಪಂಡ పోదు యాన్ మిడల్ కుళ్ళు అక్కడ జన సైడ్ కుళ్ళు అవ సో యాంద పండగ అవుతుంది నేను జోడ ఫ్రెండ్ ఈ మిడల్ కుళ్ళు యాన్ సైడ్ కుళ్ళు వాళ్ళొಟ್ಟಿಗೆ ಯಾನ್ ಕುಳ್ಳುಜಿ ತೂಕ ದಾದಾಪನ್ ಪಂಡ ಯಾನಿ ನಿಂದಾದ ಪಂಡ ಆಲ್ ಬರುವಲ್ಲ ಅಲ್ಲಿ ಪಾತಿರುವಲ್ಲ ಪಂಡ ಏತ್ ಪೆಟ್ಟಾಡಲಿ ಆಲ್ ಬರ್ಪಲ್ ಎಂಗಳ ಪಾತಿರಿ ಸೊ ಅಂಚೆನೆ ಯಾನ್ ಈ ಮೇಟ್ ಕುಲ್ ತುಂಬಲ್ ಬೈಜಲ್ ಎಂಡ ಪಾತಿರಿ ಹಿಂಕಲ ನಾನು ಬರೇ ನನ್ ಬುಡಿಯಲ್ಲ ದುಪ್ಪೆ ನನ್ ಮಾರತ್ತಲ್ಲ ಮಲ್ ಬಂದ ಮಲೆಗಳ ಮಸ್ತ್ ಬೇಜಾರತ್ತನ ದುಪ್ಪದಾದ ಸೊ ಮಸ್ತ್ ರಿಕ್ವೆಸ್ಟ್ ಮಾಡ್ತಿತ್ತಲ್ಲ ಸಾರಿ ಪಂದ ಮಾತದ ಅದನ್ನ ವಿಷಯ ಗೊತ್ತಿದ್ದೆ ನೆನಪಿಜ್ಜ ಅಂಚೆ ಲಾಸ್ಟ್ ಒಂಚು 2 ದಿನ ಅಂಚನೆ ಕುಲ್ದಿತ್ತ ನೆಕ್ಸ್ಟ್ ಡೇ ಬತ್ತೆಂಗಿಲ್ ಕ್ಲಾಸ್ ನೆಕ್ಸ್ಟ್ 2 ದಿನ ಕರೀದು ಕೂಡ ಕ್ಲಾಸ್ 2 ದಿನ ನಾನು ದೂರನೇ ಕುಲ್ದಿನಿ ಬೇತೇನೆ ನೆಕ್ಸ್ಟ್ ಡೇ ಅದು 1 ದಿನ ಮಾತ್ರ ನೆಕ್ಸ್ಟ್ ಡೇ 2 ದಿನದ ನಮಗೆ ರಜೆ ಇತ್ತು ಆಯ್ತು ಬೊಕ್ಕ ಕ್ಲಾಸ್ಗೆ ಬತ್ತದ ಲಾಸ್ಟ್ ಡೇ ಅವು ಅಂಚೆ ಬತ್ತು ಕುಲ್ನ ಲಾಸ್ಟ್ ಡೇ ಪಂಡ ನಮಗೆ ಬೊಕ್ಕ ಅದನ್ನ ಕ್ಲಾಸ್ ತದನ್ನ ಇತ್ತುಂಡು ಈ ಕ್ಲಾಸ್ ನಮ್ಮ ಬತ್ತದ ಕುಲ್ನಾಗಿಜ್ಜೆ ಬಲು ಪಂಡ ಸುದಿ ಪಾತಿರು ಜನ ಬಂದು ಕೇಂಡಲ ಅವ ಸೊ ಯಾನ್ ಪಂಡೆ ಈತ್ ದಿನ ಎಂಡ ಬತ್ ಪಾತಿರಿ ಅನ್ನ ಆಯ್ಕ ಆಲ್ ಎಣ್ಣಿ ನೆಂಚಿನ ಗೊತ್ತಿದೆ ಅಲ್ಲಿಗ ಮನಸ್ಸೇನ ಅಂದ ಪಂಡ ಆಲ್ ಬತ್ ಎಂಡ ಪಾತಿರಿ ಅಲ್ಲಿ ಪಂಡ ಎಂಡ ಮೆಸೇಜ್ ಇಡ ಪಂತ ಬಟ್ ಯಾನ್ ಬತ್ತದ ಅಪ್ಪಗನಿ ಯಾನ್ ಈ ಮೇಟು ಕುಲ್ಲಿ ಅತ್ತೆ ಅಲ್ಲಿಗ ಒಂಥರ ಬೇಜಾರಂಡ ಆಲ್ ಬತ್ ಪಾತಿರಿ ಯಾನ್ ನಡುಟು ಕುಲ್ದಿದ್ರೆ ಗ್ಯಾರಂಟಿ ಪಾತಿಡ್ತು ಯಾನ್ ಆ ಮೇಟು ಕುಲ್ನೇಟ ಅಲ್ಲಿ ಮಸ್ತ್ ಪಂಡ ಮಸ್ತ್ ಬೇಜಾರಂಡಿಗೆ ಪಾಪ ಬೊಕ್ಕ ಪಂಡ ಹಿಂಗ ಮಸ್ತ್ ಬೇಜಾರಂಡಿಯ ಈ ಆ ಮೇಟು ಹೋದು ಕುಲ್ದಿನ ಪಂದ ಸೊ ಎಂಕಲ ಮಸ್ತ್ ಫೀಲ್ ಮಸ್ತ್ ಎಲ್ಲಿ ಎಡ್ಡೆ ಪೊಣ್ಣ ಅದು ಅಂಚನೆ ಎಂಕಲ ಎಕ್ಸಾಮ್ ಟೈಮ್ ಮಾಡು ಈ 2 ವರ್ಷ ಇಜ್ಜ 4 ಸೆಮಿಸ್ಟರ್ ಎಂಕ್ಲೆ ಕಲ್ಪೈನೆ ಆಲ್ ಸತ್ಯ ಪನ್ನೋಡಣ ನಮ್ಗೆ ಏತಿ ಕಷ್ಟ ಲೆಕ್ಕ ಇತ್ತು ನಾಳೆ ಅಲ್ಲಿ ಪಂದು ಕೊರೊಂದಿತ್ತಲ್ಲ ನಮ್ಮ ಏತ್ ಕಿರಿಕಿರಿ ಬಲ್ದ ಬೋರ್ಡನ್ ನಿಕ್ಲೆ ಬೋರ್ಡನ ನೆಕ್ಸ್ಟ್ ಬ್ಲಾಗ್ ಡೇ ನಾಕಲ ಅಲ್ಲ ಮೆಸೇಜ್ ಪಾಡು ಅಲ್ಲಿಗೆ ಏತ್ ಕಿರಿಕಿರಿ ಮಂತ ಏತ್ ನಿಮಿಷ ಅಲ್ಲ ಕಾಲ್ ಮತ್ತೆ ಪಾತಿಡ್ದೆ ಪಂದ್ ಆತ್ ಡಿಸ್ಟರ್ಬ್ ಅಂತ ಅಲ್ಲಿಗೆ ಕೋಡೆ ನಮಗೆ ಈ ಇನ್ನು ಲಾಸ್ಟ್ ಎಕ್ಸಾಮ್ ಅದೇ ಸೊ ಕೋಡೆ ದಪ್ಪ ನಾನು ಕಲ್ಪನೆ ಲೇಟ್ ಅನ್ಕೋತಾನೆ ಅಂಚೆ ಯಾನ್ ಅಲ್ಡಪ್ಪ ಒಂಜಿ ಲೆಕ್ಕ ಹಿಂಗೆ ಸರಿಟ ಪಂದು ಕೊರು ಅರ್ಥ ಮನ್ಪರ ಒಂದು ಟಫ್ ಇತ್ತು ಅರ್ಥ ಮನ್ ಸೊ ಅಲ್ಲಿ ಪಂದು ಕೊರು ನಾನು ಒಂಜೊಂಜಿ ಕೇನು ಗೊತ್ತ ನಡುಟು ಇದಾದ ನಿಂಗೆ ಡೌಟ್ ಇತ್ತು ಇತ್ತೆ ಯಾನ್ ಏರಿಯಾಗ ಅಲ್ಲಿ ಕಲ್ಪ ಒಂದಿತ್ತು ಅಕ್ಕಲ ಅಂಚೆ ಡೌಟ್ ಕೇಂದ್ರ ಯಾನ್ ಗ್ಯಾರಂಟಿ ನೆರ್ತು ಗೊತ್ತಿನ ಆಲಿಸಿ ಯಾನ್ ಏತ್ ಡೌಟ್ ಕೇಂದ್ರಲ್ಲ ಒಂಚಿನ 5 ನಿಮಿಷ ಪಾತಿಡ್ದಲ್ಲ ಏತ್ ಡೌಟ್ ಕೇಂದ್ರಲ್ಲಿ ಜಲ್ ಪನೊಂದುಲ್ಲ ಯಾ ಬಂಡಿ ಲಾಸ್ಟ್ ಗೋಡೆಗೆ ತರೆ ಹಾಕುವ ದುಪ್ಪು ಏನೋ ಫ್ರೆಂಡ್ ಕಾಲ್ ಮಾಡ್ತು ಬಂದೆ ಶಿವನಿ ಗೋಡೆಗೆ ತರ ಹಾಕಲಿ ಯಾನ್ ಪನ್ಪುನಕ್ಕೆ ಯಾನ್ ಮಾನಸಿಕ ಬತ್ತೆ ಅಲ್ಲ ಮಾನಸಿಕ ಬತ್ತೆ ಅಲ್ಲ ಅಂಚೆ ನಮ್ಮ ಒಂಜಿ ಎಲ್ಲ ಬಾಂಡಿಂಗ್ ಸೊ ಮಸ್ತ್ ಮಿಸ್ ಮಲ್ಪ ಶಿವಾನಿ ಯಾನ್ಲ ಸುಷ್ಮಿನ ನಾನು ನನ್ನ ತಿಕ್ಕೊಂದು ಉಪ್ಪುಲ ಎಂಕಲೊಟ್ಟಿಗೆ ಸೊ ಇಂದೊಂಜಿ ಎಲ್ಲೇ ಸ್ಟೋರಿ ಅದು ಉಪ್ಪು ನಮ್ಮೊಂಜಿ ಎಲ್ಲೇ ಫ್ರೆಂಡ್ಶಿಪ್ ಪಂಡ ಎಲ್ಲೇ ಮೆಮೊರಿ ಅದು ಉಪ್ಪು ಮಲ್ಲ ಫ್ರೆಂಡ್ಶಿಪ್ ಇಂಚನೆ ನಮ್ಮ ಒಟ್ಟಿಗೆ ಉಪ್ಪುಗ ಲೈಫ್ ಲಾಂಗ್ ಮೆಸೇಜ್ ಮಾಡ್ತೊಂದು ಉಪ್ಪು ಅಂಚನೆ ಮದಿಮೆಗೆ ಮಾತಿತ್ತು ಲೆಪ್ಪು ಕಲ್ಪನ ಯಾವ ಮದಿಮೆ ಅಲ್ಲ ಸುರುಕು ಮದಿಮೆ ನಮ್ಮನ್ ಮದ ಲೆಪ್ಪು ಮೆಹಂದಿ ಮದಿಮೆ ರಿಸೆಪ್ಷನ್ ಮಾತಿಗ್ಲ ಲೆಪ್ಪು ಅಂಚನೆ ಮಸ್ತ್ ಪಂಡ ಮಸ್ತ್ ಮಿಸ್ ಮಾಡ್ಪೋ ಶಿವಾನಿ ನಾನು ಸೊ ಯಾಲ ಜೋಲ ತಿಕ್ಕುವ ಏಪಲ ಒಟ್ಟಿಗೆ ಉಪ್ಪುವ ಬಟ್ ಈ ಜಾಬ್ ಈ ಕಲ್ಪನಾಗ ಇಂಕ್ಲೆಗ್ ಆಪುಜ್ ಕಲ್ತಾರೆ ಅದು ಮಿಸ್ ಮಾಡ್ಪೊಂಡು ನಾನು ಮಸ್ತ್ ಸೊ ಏಪಲ ನಮ್ಮಟ ಕಾಂಟ್ಯಾಕ್ಟೆಡ್ ಉಪ್ಪುಲ ನಂಬರ್ ಡಿಲೀಟ್ ಆಂಡಲ್ಲ ಒಯ್ಟ್ ಆಂಡಲ್ಲ ಅಪ್ಪ ಮೆಸೇಜ್ ಮಾಡ್ಪು ಎಂಕ್ಲೆಗ್ ಚಿನ್ನ ಕಾಲ್ ಮನ್ಪು ದಾದಳ ಮನ್ಪು ಸೊ ವಿ ಮಿಸ್ ಯು ಶಿವಾನಿ ಲಾಟ್ಸ್ ಆಫ್ ಲವ್ ಆ್ಯಂಡ್ ನಮ್ಮ ಕಾಲೇಜ್ ಇಡ್ ಮಾತಾಗ್ಲೇನು ಎಂಕ್ಲು ಮಿಸ್ ಮಾಡ್ಪುವ ಫ್ರೆಂಡ್ಸ್ ನಕ್ಲೇನ ಬಟ್ ನಮ್ಮ ಒಂಚಿ ಮುಜ್ಜಾಣದ ಬಾಂಡಿಂಗ್ ಮಾತ್ರ ಸಪ್ರೇಟ್ ಅದ ಪಂಡ ನಮ್ಮ ಒಂಚಿ ಟೈಮ್ ಒಂಜಿ ಸೆಕೆಂಡ್ ಇಯರ್ ಆಯ್ಬೇಕು ನಮ್ಮ ಒಂಜಿ ಗ್ಯಾಂಗ್ ಇತ್ತು ಒಂಜಿ ಗ್ಯಾಂಗ್ ಅವು ನಮ್ಮ ಸಪ್ರೇಟ್ ಆಗಿ ಇತ್ತೆಂಕ್ಲು ಒಟ್ಟಿಗೆ ಆತ ಒಂಜಿ ಆತ ಸೊ ಆ ಟೈಮ್ ಸಪ್ರೇಟ್ ಆದ ನಿಜ ನಮಗೆ ಏರ್ಲ ಇಜ್ಜೇಡು ಸತ್ಯ ಪನ್ನೋಣ ಏರ್ಲ ಇಜ್ಜೆ ನಮಗೆ ನಮ್ಮ ಕ್ಲಾಸ್ ಅಕ್ಲು ದೂರ ಆಯ್ತು ನಮ್ಮಟ್ಟು ಏರ್ಲ ಪಾತಿಡ್ದಿಜ್ಜೇಡು ಸರಿ ಕಟ್ ಪಾತಿಡ್ದಿಜ್ಜೆಂಡಲ್ಲ ಮಲ್ಲಿಜಿ ನಮ್ಮ 3 ಜನ ಒಟ್ಟಿಗಿತ್ತು ಗೊತ್ತಾನ ಎಂಕ್ಲೆಗ್ ಆ ಇಂದುವೆ ಬೈಜಿ ದಯಪಂಡ ಎಂಗ್ಲೆಗ್ ಫ್ರೆಂಡ್ಸ್ ಇಜ್ಜೇರು ಬಂದು ದಾಳ ಬೈಜಿ ಆಲ್ ಮುರಾನಿ ಸಣ್ಣ ಪಂಡಲ್ ಶಿವಾನಿ ಎನ್ನ ಡಿಗ್ರಿ ಲೈಫ್ ನಿಕ್ಲಿಜ್ಜೆ ಅಂದು ಬೇಜಾರಾತ್ವಿಯ ಪಂದು ಪಂಡಲ್ ಎನ್ನ ನಿಕ್ಲಿಗೆ ಮೆಸೇಜ್ ಪಾಡ್ಬೇ ತೂಲೆ ಅವಾಲು ಫಸ್ಟ್ಗೆ ಬನ್ನಿ ಇನಿ ಅನ್ನ ಮೆಸೇಜ್ ನನಗೆ ಆಲ್ ಒಂಚು ರಿಪ್ಲೈ ಬರ್ತಂಡು ನಿಕ್ಲಿಜ್ಜೆ ಅಂದ್ರೆ ನನ್ನ ಡಿಗ್ರಿ ಲೈಫ್ ಬೋರಿಂಗ್ ಆತು ಬಂದು ಸೊ ಎಂಕ್ಲೆಗ್ಲ ಅಂಚೆನೆ ಎಂಕ್ಲ ರಡ್ಡೇ ಜನ ಆತ್ವ ಇಜ್ಜಿಂಡ ಏರ್ಲ ಇಜ್ಜಿ ಬಂದು ಈ ಒಂಜಿ ಇತ್ತಿನ ಇಟ್ಟಿಜ್ಜ ನಮಕ್ ದಾಲ ಪ್ರಾಬ್ಲಮ್ ಆಯ್ಜಿ ನಮ್ಮ ಒಂಚು ಎಡ್ಡೆಡೆ ಪೋಯ ನಮ್ಮ ಒಂಜಿ ಫ್ರೆಂಡ್ಶಿಪ್ ಸೊ ಈ ಟ್ರೈನ್ ಏಪಲ ಲೈಫ್ ಲಾಂಗ್ ಒಟ್ಟಿಗೆ ಉಪ್ಪಡು ನಮ್ಮ ಒಂಜಿ 3 ಜನದ 3 ಜರ್ನಿ 3 ಟ್ರೈನ್ ಅಂಚನೆ ಆಲ್ ದ ಬೆಸ್ಟ್ ಶಿವನ್ ನಿನ್ನ ಫ್ಯೂಚರ್ಗೆ ನಾನು ಅದು ಎಡ್ಡೆ ಕಲ್ಪುಲ ಕಲ್ತದ ಎಡ್ಡೆ ಬೇರೆ ತಿಕ್ಕಡೆ ಫಸ್ಟ್ ಸ್ಯಾಲರಿ ತಿಕ್ಕ ನಂಗೆ ಫಸ್ಟ್ ಎಂಕ್ ಗೂಗಲ್ ಪೇ ಮಲ್ಪು ಬೊಕ್ಕ ಈ ದಾದ ಬೋಡ ಮಲ್ಪೆ ಅಮೌಂಟ್ ಸೊ ನನ್ನ ಬರ್ಡೇ ಎಲ್ಲ ಬರೋದುಂಡು 31st ಜುಲೈ ಆ್ಯಂಡ್ ಅಡ್ವಾನ್ಸ್ಲಿ ಹ್ಯಾಪಿ ಬರ್ಡೇ ಶಿವಾನಿ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್
ಈ ನಮ್ಮ ಏಪಲ ಅಲೆಂಕ್ಲೈನ್ ಕಿನ್ನಿ ಬಂದಲಿಪ್ಪಲು ಸೊ ಈ ರಡ್ಡ್ ಕಿನ್ನಿ ಇರುಂದಿ ನಾನು ಏಪಲ ಮೊಕ್ಕೆ ಮನ್ಪ ಆ್ಯಂಡ್ ಲವ್ ಯು ಬಾಯ್. ಆ್ಯಂಡ್ ಇಂದು ಎನ್ನ ಎಲ್ಲ ಶಾರ್ಟ್ ವೀಡಿಯೋ ಎನ್ನ ಒಂಜಿ ಫ್ರೆಂಡ್ನ ಬಗ್ಗೆ ಸೊ ಜೋನ ಬಗ್ಗೆ ನಿಕ್ಲಿಗೆ ಏಪಲ ನಾನು ಪನ್ಪದೆ ಸೊ ಇಂದು ಒಂಜಿ ಉಪ್ಪಡು ಒಂಜಿ ಮೆಮೊರಿಯಬಲ್ ಅದು ಉಪ್ಪುಂಡು ಪಂದ್ ಸೊ ಅದನ್ನ ಆ್ಯಂಡ್ ಎನ್ನ ವ್ಲಾಗ್ ತುಯರ್ ಬಂದಿನಿ ತೂದಿತ್ರ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪೇರೆ ಮರಪೊಚ್ಚಿ ಅಂಚನೆ ಶೇರ್ ಮನ್ಪ್ಲೆ ಎನ್ನ ಚಾನಲ್ ಆಯ್ನಾತ್ ಕಮೆಂಟ್ ಮನ್ಪ್ಲೆ ಆಯ್ನಾತ್ ಶೇರ್ ಮನ್ಪ್ಲೆ ಎನ್ನ ಚಾನಲ್ ಸುರುಕು ತೂಪುನಾಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಎನ್ನ ಚಾನಲ್ ತುಲು ಅಂಚನೆ ಸಪೋರ್ಟ್ ಮಲ್ತಂದು ಪ್ಲೇ ಬಾಯ್.